DIGITEK ದ ಹೊಸ ಮೈಕ್ ವ್ಲಾಗಿಂಗ್ ಲೈವ್ ಪಾಡ್ಕಾಸ್ಟ್ ವೈಕಲ್ ಯೂಸ್ ಮಾಡ್ಕೊಳ್ಳಿ ಬಾರಿ ಎಡ್ಡೆ. ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಐ ಆಮ್ ಶರಣ್ ಪೆರೇರಾ. ವೆಲ್ಕಮ್ ಬ್ಯಾಕ್ ಟು ಮೈ spvlogs ಯೂಟ್ಯೂಬ್ ಚಾನಲ್. ಪೂರ ಜನ ಎಂಚವುಲ್ಲ. ಸೊ ಇಲ್ಲಿ ಒಂದು ಪ್ರಾಡಕ್ಟ್ ರಿವ್ಯೂ ಮಲ್ತೊಂದುಲ್ಲ. ಯಾನೊಂಜಿ ಮೈಕ್ ಪರ್ಚೇಸ್ ಮಾಡಿದೆ ಅಮೆಜಾನ್ ನೋಡು. ಸೊ ಅಮೆಜಾನ್ ಫೆಸ್ಟಿವಲ್ ಅವೊಂದುಂಡು, ಸೇಲ್ ಇತ್ತುಂಡು, ಡಿಸ್ಕೌಂಟ್ ಇತ್ತುಂಡು, ಐಕೆ ಮೈಕ್ ಪರ್ಚೇಸ್ ಮಾಡಿದೆ. ಓ ಮೈಕ್ ಎಂಚೈತೆ ನಾನು ಪೂರ ಡೀಟೇಲ್ ಆಗಿ ಪನ್ಪೆ. ಸೊ ಆಯ್ತಾ ಫೀಚರ್ಸ್ಲ ಬನ್ಪೆ. ಒಂದು ವಿಡಿಯೋ ಸ್ಕಿಪ್ ಮಾಡಿ ಬಂದೆ ಎಂಡು ಮುಟ್ಟದುಲ್ಲೆ ಇತ್ತೆ ಅನ್ಬಾಕ್ಸಿಂಗ್ ಮಲ್ಪುಗ. ಸೊ ಇತ್ತೆ ರೆಕಾರ್ಡ್ ಮಲ್ತಂದುಲ್ಲೆ ಐಫೋನ್ ದ ಮೈಕ್ಡ್. ಸೊ ಮೈಕ್ದೆಲ್ಲ ಯೂಸ್ ಮಲ್ತಂದಿಜ್ಜಿ ಐತೆ ರೆಕಾರ್ಡ್ ಅವೊಂದುಂಡು. ಬೊಕ್ಕ ಒಂದು ಮೈಕ್ ಯೂಸ್ ಮಲ್ತದ ಯಾನು ನಿಕ್ಲೆ ತೋಜಾವೆ. ಸೊ ನಿಕ್ಲೆಕ್ಕೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು ಒಂದೇ ವಿಡಿಯೋಡು. ಸೊ ಸ್ಕಿಪ್ ಮಲ್ ಬಂದದ್ದುಲ್ಲೆ ಅಮೆಜಾನ್ ನೋಡು ಬೈತಿಡು. ಸೊ ಒಂದೈತೆ ರೇಟ್ ಯಾನು ಎಂಡು ಬನ್ಪೆ ಅನ್ಬಾಕ್ಸಿಂಗ್ ಮಲ್ಪುಗ. ಸೊ ನಿಕಲ್ ತೂವಲೆ ಹೊಸತ್. ಸೊ ಡಿಜಿಟೆಕ್ ದ ಹೊಸ ಮೈಕ್ ಮಾಡೆಲ್ ನಂಬರ್ DWM 103. ಸೊ ನಿಕಲ್ ತೂವಲಿ ಇಂಚ ತೋಜುಂಡು ಈತ್ ಮಲ್ಲ ಬಾಕ್ಸ್ ಎಂಜಿನ ಬರ ಇಪ್ಪುಡ ನಿಕ್ಲೆ ತೋಜಾವೆ. ಸೊ ರೇಟ್ ಲಾಸ್ಟ್ ಬಂದ್ಪುನು. ಸೊ ತೂಕ ಸೊ ಒಂದೈಟ್ ರಡ್ ಟ್ರಾನ್ಸ್ಮಿಟರ್ ಒಂಜಿ ರಿಸೀವರ್. ಸೊ ಪಂಡ ಯಾನೊಂಜಿ ಮೈಕ್ ಮಾಡಲಿ ನನ್ನವರೆಗೆ ಒಂಜಿ ಮೈಕ್ ಕೊರಲಿ ಅವೇ ಒಂಜೇ ಮೊಬೈಲ್ ರೆಕಾರ್ಡ್ ಮಲ್ಪಲಿ. ಸೊ ಒಂದೇ ಮಸ್ತ್ ಇಷ್ಟ ಉಂಟು ದಯಪಂಡ ಯಾನ್ ಪಿದೈ ಓಲ್ಲ ಪೋಂಡ ಬೇತಕ್ಲೆ ಕೊರಲಿ ಒಂದು ಮೈಕ್ ಈಸಿ ಆಪುಂಡು. ಯಾನ್ ಇಂಚ ಇಂಚ ಮಲ್ಪಡ ಅಂದಿಜ್ಜಿ ಬೊಕ್ಕ ಒಂದೈಟ್ ಕೆಲವು ಫೀಚರ್ಸ್ ಉಂಡು. ಡ್ಯುಯಲ್ ಇಂಟರ್ಫೇಸ್ ವೈರ್ಲೆಸ್ ಮೈಕ್ರೋಫೋನ್, ವೈರ್ಲೆಸ್ ಉಂಡು ವಿತ್ ವೈರ್ ಅತ್ ಮುಲ್ಪ ಕೆಲವು ಫೀಚರ್ಸ್ ಉಂಡು. ಕ್ಯಾನ್ ಆಪರೇಟ್ ವಿತ್ iOS, ಐಫೋನ್ ಒಕ್ಲ ಆಂಡ್ರಾಯ್ಡ್ ಒಕ್ಲ. ಕ್ರಿಸ್ಟಲ್ ಕ್ಲಿಯರ್ ಆಡಿಯೋ. ಸೊ ಬಾರಿ ಎಡ್ಡೆ ಆಡಿಯೋಗೆ ಎಂಬತ್ತಿಜ್ಜಿ ತೂಕ ಬೊಕ್ಕ. ಸೊ ಒಂದೇಟು ಫಿಲ್ಟರ್ ನಾಯ್ಸ್ ಪ್ರೊವೈಡ್ ಪ್ರೊಫೆಷನಲ್ ಫುಲ್ ಫ್ರೀಕ್ವೆನ್ಸಿ ಆಡಿಯೋ ಕ್ವಾಲಿಟಿ ಅಂತ ಬರೀತಾರೆ. ಆಡಿಯೋ ಕ್ವಾಲಿಟಿ ಒಂದೇಟು ಬಾರಿ ಎಡ್ಡೆ ಉಂಡಿಗೆ. ಸೊ ಡಿಜಿಟೆಕ್ ಹೊಸ ಕಂಪನಿ ಬನ್ನಲಿ. ಸೊ ಎಡ್ಡೆ ಪ್ರಾಡಕ್ಟ್ ಕನೊಂದುಂಡು. ಪ್ಲಗ್ ಅಂಡ್ ಪ್ಲೇ ದಾಲ ವೈಫೈ ಕನೆಕ್ಟ್ ಮಲ್ಪಡಿ, ಬ್ಲೂಟೂತ್ ಕನೆಕ್ಟ್ ಮಾಡುವ ದಾಲ ಇಜ್ಜಿ ಪ್ಲಗ್ ಅಂಡ್ ಪ್ಲೇ ಈಸಿ ಓಲ್ ಫಾರ್ ದ ರಪ್ಪ ವಿಡಿಯೋ ಮಲ್ಪಲಿ. ಸುಟೇಬಲ್ ಫಾರ್ ವಿಡಿಯೋ ಶೂಟಿಂಗ್, ಒಂದು ವ್ಲಾಗಿಂಗ್ ಲೈವ್ ಪಾಡ್ಕಾಸ್ಟ್ ವೈಕಲ್ ಯೂಸ್ ಮಲ್ಪಲಿ ಬಾರಿ ಎಡ್ಡೆ. ಹೈ ಪರ್ಫಾರ್ಮೆನ್ಸ್ ವೈರ್ಲೆಸ್ ಟ್ರಾನ್ಸ್ಮಿಷನ್ ಎಫೆಕ್ಟಿವ್ ಅಪ್ ಟು 30 meters. ಸೊ 30 meter ಮಟ್ಟ ದೂರ ಉಂಟು ವಿಡಿಯೋ ಮಲ್ಪಲಿ ಎಫೆಕ್ಟಿವ್ ಅದಿಪ್ಪುಂಡು. ಸೊ ಲಾಂಗರ್ ವರ್ಕಿಂಗ್ ಅವರ್ಸ್ 8 hours. ಸೊ ಒಂಜಿ ಸರ್ತಿ ಚಾರ್ಜ್ ಮಾಡ್ತಿ ಬೊಕ್ಕ 2 ಗಂಟೆ ಯೂಸ್ ಮಲ್ಪಲಿ. ಬೊಕ್ಕ ANC ನಾಯ್ಸ್ ಕ್ಯಾನ್ಸಲೇಷನ್. ಸೊ ಐತ ಸಾಫ್ಟ್ವೇರ್ ಅಂದು ನಾಯ್ಸ್ ಕ್ಯಾನ್ಸಲೇಷನ್ ಫೀಚರ್ಸ್ ಬಂದಾಂಡು. ಸೊ ಇತ್ತೆಂಗುಲ್ಲು ಅನ್ಬಾಕ್ಸಿಂಗ್ ಮಲ್ಪುಗ, ಓಪನ್ ಮಲ್ಪುಗ. ಸೊ ಎಡ್ಡೆ ಮಲ್ತು ಓಪನ್ ಆಂಡು ಬಾರಿ ಎಡ್ಡೆ ತೋಜುಂಡು. ಸೊ ಇಂಚ ತೋಜುಂಡು ಇತ್ತೆ ಬುಲ್ಲಿ ಉಂದೈತ ಉಲೆ ಇಂಚಿನ ಪೂರ ಅಂಟೂಕ. ಸೊ ನಿಕುಲ್ ತೂವಲಿ ಒಂದು ಮೈಕ್ ಫಸ್ಟ್ ಎಂಕಲ್ ಒಂದೈತ ಆಕ್ಸೆಸರೀಸ್ ತೂಕ ಎಂಚಿನ ಪೂರ ಕೊಡ್ತೇರಂದು. ಸೊ ಒಂಜಿ ಬಾಕ್ಸ್ ಉಂಡು, ಬಾಕ್ಸ್ ವೈರ್ ಅಂದಿನ್ವೆ ಆಂಡಲ ಎಂಚಿನ ಒಂದು ತೂಕ ಮುಲ್ಪ ಡಿಜಿಟೆಕ್ ಅನ್ನು ಬರೀತೇರು. ಒಂದು ಕಾಸು ಸೇವ್ ಮಲ್ತು ದೀಪೇನತ ಅಂಚಾಂಡು. ಸೊ ಓಪನ್ ಮಲ್ಪುಗ ಎಂಚಿನವರ ಬರ್ಪುಂಡು. ಸೊ ತೂವಲಿ ನಿಕ್ಕಲು ಒಂದು ಈ ಮೈಕ್ ದ ಚಾರ್ಜರ್ ಬೇತ ಎಂಚಿನ ಒಂದು ತೂಕ ಪಿದೆ ದೆಪ್ಪುಗ. ಸೊ ನಿಕ್ಕುಲ್ ತೂವಲಿ ಒಂದು ಡೆಡಿಕೇಟ್ ಪಂಡ ಒಂದು ಮೈಕ್ ದ ಮಿತ್ತಿಡ್ದು ಪಾಡುವೇರು ನಾಯ್ಸ್ ಕ್ಯಾನ್ಸಲೇಷನ್ ಪಿದೆ ಪೋನಾಗ ಪುರ. ಸೊ ನಿಕ್ಕುಲ್ ತೂವಲಿ ಯಾನ್ ಇಂಚಿದ ಮೈಕ್ ಫಸ್ಟ್ ಟೈಮ್ ಯೂಸ್ ಮಲ್ಪುನು. ಸೊ ಮುಲ್ ದೀಪೆ ಇತ್ತೆಂಬುಲ್ ಮೈಕ್ ಓಪನ್ ಮಲ್ಪುಗ. ಹೊಸತ್ ಡಿಜಿಟೆಕ್ ದ DWM 103 ಮಾಡೆಲ್ ದ ಹೊಸ ಮೈಕ್ ಇಂಚ ದೋಜುಂಡು ಬಾರಿ ಇಷ್ಟ ಅಂಡ್ ಎಂಕ್ ದಯಬಂಡ ಒಂದು ಏರ್ಪೋರ್ಟ್ಸ್ ಲೆಕ್ಕ ಉಂಡು. ಸೊ ಮುಲ್ಪನೆ ಎಂಕ್ಲೆ ಚಾರ್ಜಿಂಗ್ ಮಲ್ಪರ ಒಂದೇಕ್ಕೆ. ಸೊ ಒಂದು ಬೊಕ್ಕ ಚಾರ್ಜಿಂಗ್ ಮಲ್ತದ್ದು ಓಲ್ಲ ಯೂಸ್ ಮಲ್ಪೊಲಿ 2 ಗಂಟೆ ಮುಟ್ಟ. ಸೊ ಇತ್ತೆ ಒಂದು ಓಪನ್ ಮಲ್ತು ಇಂಚ ದೋಜುಂಡು. ಸೊ ದಿಕ್ಕುಲ್ ತೂವಲಿ ಮುಕ್ಕುಲು ಎಲ್ಲೋ ಲೈನ್ ಪಾಡ್ದೇರು. ಸೊ ಒಂದು ಮ್ಯಾಟ್ ಬ್ಲ್ಯಾಕ್ ಕಲರ್ಡ್. ಸೊ ಒಂದು ಪವರ್ ಬ್ಯಾಂಕ್ ಲೆಕ್ಕ ಬಾರಿ ಎಡ್ಡೆ ಕ್ಯಾರಿ ಮಲ್ಪರ ಓಲ್ ಫೋನ್ ಆಗಲ್ಲ ಈತ್ ಕ್ಯಾರಿ ಮಲ್ತು ಓಲ್ಲ ಪೋಲಿ ಒಂದೆಡ್ ಪಾಡ್ದು. ಸೊ ಇತ್ತೆಂಬುಲ್ ಅನ್ಬಾಕ್ಸಿಂಗ್ ಮಲ್ಪ ಎಂಚ ಉಂಡ ತೂಕ. ಸೊ ಇಂಚ ತೋಜುಂಡು. ಸೊ ಒಂದು ರಡ್ ಟ್ರಾನ್ಸ್ಮಿಟರ್ ಒಂಜಿ ಕನೆ ರಿಸೀವರ್. ಸೊ ಎಂಚ ಉಂಡ ನಿಕ್ಲೆ ತೋಜಾವೆ ಇದೇ ಎಲ್ಲ ಇಂಚ ಕಾಲರ್ ಬೈಕ್ ಲೆಕ್ಕ ಪಾಡ್ದು ಪಾತಿರಲಿ. ಫ್ರೆಂಡ್ಸ್ ಒಂದು ಡಿಜಿಟೆಕ್ ದ ಮೈಕ್
ಸೊ ಇಂಚ ತೋಜುಂಡು ಮುಲ್ಪಾಡ್ದು ರಿಸೀವ್ ಆಪುಂಡು ಎಂಕುಲು ಪಾತೆರ್ನ ಎಂಚಿನಂದಿ ಇಂಚ ಪಾಡೊಲಿ. ಸೊ ನಿಕುಲು ತೂವೊಲಿ ಇಂಚ ಪಾಡೊಲಿ ಎಂಕ್ಲೆಗ್ ಬಾರಿ ಎಡ್ಡೆ ಲೈವ್ ಪಾಡ್ಕಾಸ್ಟ್ ಒಲ್ಪಲ ಇಂಕ್ ಬಿದಾಯಿ ಬೋದ್ಲ ವಿಡಿಯೋ ಇಂಚ ಮಲ್ಪೊಲಿ ಎರೆಕ್ಲ ಮಲ್ಪೊಲಿ. ಸೊ ಉಂದೈತ ಫೀಚರ್ಸ್ ಕೆಲ ಉಂಡು, ರಡ್ಡ್ ಬಟನ್ ಉಂಡು ಬೊಕ್ಕ ಬನ್ಪೆ. ಸೊ ಮುಲ್ಪ ಒಂಜಿ ಪೊಸತ್ ಚಾರ್ಜಿಂಗ್ ಲೆಕ್ಕ ತೋಜುಂಡು ಎಂಕ್. ಸೊ ಎಂಕ್ಲೆಗ್ ಒಂದು ಓಲ್ಲ ಪತೊನ್ ಬೋರ ನೆನಪಿಜ್ಜಿ ಅಂಡ್ ವೈರ್ ಪತೊನ್ ಬೋತ ಮುಲ್ಪ ಕನೆಕ್ಟ್ ಮಲ್ತದ್ದು ಎಂಕುಲು ಚಾರ್ಜಿಂಗ್ ಮಲ್ಪೊಲಿ. ಸೊ ಇಂಚ ಉಂಡು ಸೇಮ್ ನನೊಂಜಿ ಉಂಡು ತೋಜಾವೆ ಫ್ರೆಂಡ್ಸ್. ಇತ್ತೆ ನನೊಂಜಿ ಮೈಕ್ ಓಪನ್ ಮಲ್ತು ತೋಜಾವೆ. ಸೊ ನಿಕುಲು ತೂವಲ್ಲಿ ಸೇಮ್ ಅಂಚೆನೆ ಡಿಜಿಟೆಕ್ದ. ಸೊ ಏನ್ ಬಂದಿತ್ತೆ ರಡ್ಡ್ ಮೈಕ್ ಉಂಡಂದು ಒಂದು ನನೊಂಜಿ ಮೈಕ್ ಸೇಮ್ ಇಂಚೆನೆ ಬೇತೆಕ್ಲೆ ಕನೆಕ್ಟ್ ಮಲ್ತು ಕೊರೊಲಿ. ಬೋಡಂಡ ಒಂಜಿ ಯೂಸ್ ಮಲ್ಪೊಲಿ, ಇಜ್ಜಂಡ ರಡ್ಡಲ ಯೂಸ್ ಮಲ್ಪೊಲಿ. ಸೊ ಮೂವಿ ರಿವ್ಯೂ ಫುಡ್ ರಿವ್ಯೂ ಒಯ್ಕಲ ಯೂಸ್ ಆಪುಂಡು, ಮಸ್ತ್ ಖುಷಿ ಆಪುಂಡು. ಸೊ ನಿಕುಲು ತೂವಲ್ಲಿ ಸೇಮ್ ಒಂದೇಕ್ಲ ಪೊಸತ್ ಇತ್ತೆ ನಿಕುಲ ಎದುರು ಓಪನ್ ಮಲ್ತೊಂದುಲ್ಲೆ ಮುಲ್ಪ ಚಾರ್ಜಿಂಗ್ ಮಲ್ಪೊಲಿ ಒಂದು ರಡ್ಡ್ ಪತ್ತೊನ್ಬೋದು ಫ್ರೆಂಡ್ಸ್. ಒಂದೇಟು ರಡ್ಡ್ ಬಟನ್ ಉಂಡು, ಒಂದು ಒಂಜಿ ಆನ್ ಆಫ್ ದ ಬಟನ್. ನನೊಂಜಿ ಎಲ್ಲ ಎಂಚಿನ ಗೊತ್ತಿಜ್ಜಿ ಮೇ ಬಿ ಎಂಕ್ ಎನ್ನುವೆ ನಾಯ್ಸ್ ಕ್ಯಾನ್ಸಲೇಷನ್ ದ. ಸೊ ಆನ್ ಮಲ್ತಿ ಬೊಕ್ಕ ಪಿದೈದ ನಾಯ್ಸು ಹಾರ್ನ್ದ ನಾಯ್ಸ್ ಪೂರ ಕಮ್ಮಿ ಅವರ. ಅಂಡಲ ಒಂಜಿ ಸರ್ತಿ ಪ್ರಾಕ್ಟಿಕಲಿ ನಿಕ್ಲೇಗೋಸ್ಕರ ಏನು ಬೊಕ್ಕ ಪಾಡ್ದು ತೋಜಾವೆ ಎಂಚ ಯೂಸ್ ಆಪುಂಡು. ಇತ್ತೆ ಒಂದೈತ ಮೇಯ್ನ್ ಟ್ರಾನ್ಸ್ಮಿಟರ್. ಸೊ ಇಜ್ಜಂದೆ ಎಂಚಿನ ಮಲ್ಪರಲ್ಲ ಆಪುಜಿ. ಸೊ ನಿಕುಲು ತೂವಲಿ ಇಂಚಿ ಸೈಡ್ ಟ್ರಾನ್ಸ್ಮಿಟರ್ ಬರ್ತೇರು, ಇಜ್ಜಂಡ ಐಕ್ ಕೊಡುವಂಜೆ ಕನೆಕ್ಟರ್ ಪೂರ ಬರ್ಪೇರು. ಅಂಡ ಒಂದು ಡಿಜಿಟೆಕ್ದ ಇಂಕ್ ಮಸ್ತ್ ಇಷ್ಟ ಅಂಡು ಡೈರೆಕ್ಟ್ ಪ್ಲಗ್ ಆ್ಯಂಡ್ ಪ್ಲೇ ಎಂಕ iOS ಇಷ್ಟ. ಸೊ ಇಜ್ಜಂಡ ಎರಡು ಆಂಡ್ರಾಯ್ಡ್ ಉಂಡು, ಆಂಡ್ರಾಯ್ಡ್ ಮೊಬೈಲ್ದ. ಸೊ ಒಂದು ಬಾರಿ ಇಷ್ಟ. ಸೊ ದಾಲ ಇಜ್ಜಿ ಆನ್ ಮಲ್ಪನು ಮೊಬೈಲ್ ಆನ್ ಮಲ್ಪ ಸೀದಾ ಕನೆಕ್ಟ್ ಮಲ್ಪನು ಪ್ಲಗ್ ಆ್ಯಂಡ್ ಪ್ಲೇ ಆತೆ. ಸೊ ಏತಡ್ಡು ಉಂಟುಲೆ ಗಟ್ಟಿ ಉಂಡು, ದಲ ಪ್ಲಾಸ್ಟಿಕ್ ಲೆಕ್ಕ ಅಂಚೆ ಇಜ್ಜಿ ಗಟ್ಟಿ ಉಂಡು. ಸೊ ಪೊಸತ್ ಏತ್ ರೇಟ್ ಅಂದು ವಿಡಿಯೋದ ಎಂಡ್ ಬನ್ಪೆ ಎಂಕೊಂದು ಮಸ್ತ್ ಇಷ್ಟ ಅಂಡು. ಸೊ ರಿವ್ಯೂಲ ಎಡ್ಡೆ ಇತ್ತು ಅಮೆಝಾನ್ಡು. ಸೊ ಒಂದು ವಿಡಿಯೋ ಯೂಟ್ಯೂಬ್ ಎಂಡ್ ಮುಟ್ಟ ತೂಲೆ ಬೊಕ್ಕ ಶೇರ್ ಮಲ್ಪುಲೆ ನಿಕ್ಲೆ ಪರ್ಚೇಸ್ ಮಲ್ಪರ ಇತ್ತನ ಒಂದೈತ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ. ಫ್ರೆಂಡ್ಸ್ ಇತ್ತೇನು ತೋಟಡುಲ್ಲೆ. ಸೊ ಪಿದೆ ಬತ್ತದು ವಿಡಿಯೋ ಮಲ್ತಂದುಲ್ಲೆ ಇತ್ತೆ ನಿಕ್ಲೆಕ್ ಐಫೋನ್ದ ಕ್ಯಾಮರಾಡು ವಾಯ್ಸ್ ಕೇನ್ ಒಂದುಂಡು. ಸೊ ಇದೇ ಮಟ್ಟ ಮೈಕ್ ಪಾಡ್ದಗಿ. ಸೊ ಇತ್ತೆ ನಿಕ್ಲೆ ಡಿಫ್ರೆನ್ಸ್ ಗೊತ್ತಾಪುಂಡು. ಸೊ ಇತ್ತೆ ಮೈಕ್ ಪಾಡ್ದೆ ಅಂತ ಪಾತೇರ್ವೆ ಫ್ರೆಂಡ್ಸ್. ಇತ್ತೆ ಗ್ರೀನ್ ಲೈಟ್ ಬೈದಂಡು. ಸೊ ಇತ್ತೆ ಕನೆಕ್ಟ್ ಮಲ್ದೆ ಐಫೋನ್ಗೂ. ಸೊ ನಿಕುಲ್ ತೂವಲ್ಲಿ ಆಡಿಯೋ ಕ್ವಾಲಿಟಿ ಇತ್ತೆ ಗ್ಯಾರಂಟಿ ಡಿಫ್ರೆನ್ಸ್ ಬರು ಹೆಂಗ್ ಗೊತ್ತಿಜ್ಜಿ. ಸೊ ನಿಕ್ಲೆಗೆ ಫಸ್ಟ್ ಏನು ತೋಜ ಒಂದುಲ್ಲೆ. ಸೊ ಡಿಜಿಟೆಕ್ದ ಪ್ರಾಡಕ್ಟ್ದ ಮೈಕ್ ಯೂಸ್ ಮಲ್ತು ಪಾತೇರೊಂದುಲ್ಲೆ ಎಡ್ಡೆ ಕ್ವಾಲಿಟಿ ಉಂಡಂದೆನ್ನುವೆ. ಸೊ ನಿಕ್ಲೆಗ್ ಇಷ್ಟ ಅಂಡ ಕಮೆಂಟ್ ಮಲ್ತು ಪನ್ಲೆ ಫ್ರೆಂಡ್ಸ್. ಒಂದು ಮೈಕ್ಡ್ ಎಲ್ಲೋ ಬಟನ್ ಉಂಡು ಯಾನ್ ತೋಜಾದಿತ್ತೆ. ಸೊ ಒಂದು ಆಕ್ಟಿವ್ ನಾಯ್ಸ್ ಕ್ಯಾನ್ಸಲೇಷನ್, ಇಜ್ಜಂಡ ನಾಯ್ಸ್ ಕ್ಯಾನ್ಸಲೇಷನ್ ಎಂಕಲ್ನ ಲೆಕ್ಕಡ್. ಸೊ ತೋಜಾವ ಎಂಚಿನ ಅಂದು ನಿಕ್ಲ ಎದುರು ಪ್ರಾಕ್ಟಿಕಲ್ ಅದು ಎಕ್ಸ್ಪೆರಿಮೆಂಟ್ ಮಲ್ಪುಗ ಕ್ಲಿಕ್ ಮಲ್ಪ. ಸೊ ಕ್ಲಿಕ್ ಮಲ್ತೆ. ಸೊ ಎನ್ನ ಲೆಕ್ಕಡ್ ನಾಯ್ಸ್ ಕ್ಯಾನ್ಸಲೇಷನ್ ಆ ಒಂದುಂಡು. ಸೊ ಆಡಿಯೋದಾಲ ಡಿಫರೆನ್ಸ್ ಇತ್ತನ ನಿಕ್ಕಲ್ ಕಮೆಂಟ್ ಮಲ್ತು ಪನ್ಲೆ. ಸೊ ಒಂದು ನಿಕ್ಲೆಗ್ ಇಷ್ಟ ಅಂಡ ಮುಂದೆ ಮೈಕ್ ಯಾನ್ ಯೂಸ್ ಮಲ್ಪೆ ಪೂರ ವಿಡಿಯೋಡು ಒಲ್ಪ ಪೋಂಡಲ್ಲ ನಾನ. ಸೊ ಒಂದೈತ ರೇಟ್ ಏತ್ ಬಂಡ 3699. ಸೊ ನಿಜವಾದ ಒಂದೈಕ್ 6000 ಡಿಸ್ಕೌಂಟ್ ಇತ್ತಂದು ರಪ್ಪ ಪರ್ಚೇಸ್ ಮಲ್ದಿನಿ. ದಯಪಂಡ ಇಂಕ್ ಮೈಕ್ ಬೋರ್ಡ್ ಇತ್ತನು ಒಲ್ಲಾಂಡ ಪಿದೈಪೋದು ವಿಡಿಯೋ ಮಲ್ಪನಾಗ ಅಪ್ಗ್ರೇಡ್ ಅವರ ಪ್ಲಾನ್ ಇತ್ತು, ಅಪ್ಗ್ರೇಡ್ ಆಯ್. ಸೊ ನಿಕ್ಲೆಗ್ ಇಷ್ಟ ಆತ ನಾನು ಎನ್ನುವೆ ಫ್ರೆಂಡ್ಸ್. ಅಮೆಝಾನ್ ಗ್ರೇಟ್ ಇಂಡಿಯನ್ ಫೆಸ್ಟಿವಲ್ ಒಂದಿತ್ತು. ಸೊ ಎಂಕೊಂದು ತಿಕ್ಕಿನಿ 3699. ಸೊ 3700 1 ರೂಪಾಯಿ ಕಮ್ಮಿ. ಸೊ ಅಮೆಝಾನ್ 6000 ಮುಟ್ಟ ತೋಜಾವೇರು. ಅಂಡ ನಿಕ್ಲೆಕ್ ಪಿದೈ ಆಫ್ಲೈನ್ ಮಾರ್ಕೆಟ್ ಅಂಚಪುರ 4100 4500 ಮುಟ್ಟ ಉಂಡು. ಆ ರೇಂಜ್ ನಿಕ್ಲೆಕ್ ತಿಕ್ಕೊಂಡು ಒಂದು ಪರ್ಚೇಸ್ ಮಲ್ಪರ ಇತ್ತಂದ್ರೆ ಪರ್ಚೇಸ್ ಮಲ್ಪಲೆ ಎಂಕ್ ಸ್ಯಾಟಿಸ್ಫೈ ಆಂಡ್ ಖುಷಿ ಆಂಡ್ ಒಂದು ಮೈಕ್. ಸೊ ನಿಕ್ಲೆಕ್ಲ ಇಷ್ಟ ಆತ ನಾನು ಎನ್ನುವೆ. ಆಡಿಯೋ ಕ್ವಾಲಿಟಿ ಬಾರಿ ಎಡ್ಡೆ ಉಂಡು. ಒಂದು ಡಿಜಿಟೆಕ್ದ ಪ್ರಾಡಕ್ಟ್. ಸೊ ಡಿಜಿಟೆಕ್ದಾನೆ ನನೊಂಜಿ ಪ್ರಾಡಕ್ಟ್ ಅನಿಸ್ತಿತ್ತು ಒಂದೆ. ಸೊ ಒಂದೈತಿದ್ದು ಎಡ್ಡೆ. ಸೊ ಒಂದು ಕಂಪೇರ್ ಮಲ್ಪೋಡ ಅಂಡ ನಿಕ್ಕುಲ್ ಕಮೆಂಟ್ ಮಲ್ತು ಪನ್ಲೆ ಎಂಕುಲು ಕಂಪೇರ್ ಮಲ್ತು ನಿಕ್ಲೆ ತೋಜಾವ. ಸೊ ಒಂದು ಪ್ರಾಡಕ್ಟ್ ಅಂಚ ಡಿಜಿಟೆಕ್ದಾನೆ ಬೇತೆ ಬೇತೆ ಪ್ರಾಡಕ್ಟ್. ಸೊ ಆಯ್ನ ಒಂತೆ ಕಾಸ್ಟ್ಲಿದ ಒಂತೆ ಕಮ್ಮಿದ ಅಂಡ್ ಇಂಕೊಂದು ಸ್ಯಾಟಿಸ್ಫೈ ಉಂಡು. ಇಂಕ ವ್ಲಾಗಿಂಗ್ ಆಯ್ನ ಬೇತೆ ಯೂಸ್ಗೂ ಫ್ರೆಂಡ್ಸ್. ಒಂದು ಪ್ರಾಡಕ್ಟ್ ರಿವ್ಯೂ ನಿಕ್ಲೆಕ್ ಇಷ್ಟ ಆಂಡ, ಅನ್ಬಾಕ್ಸಿಂಗ್ ವಿಡಿಯೋ ಇಷ್ಟ ಆಂಡ. ಸೊ ಒಂದು ವಿಡಿಯೋನ ಲೈಕ್ ಮಲ್ಪಲೆ, ಆಯ್ನ ಜನ ಶೇರ್ ಮಲ್ಪಲೆ, ಎಂಚೈತೆ ನಂಗೆ ಕಮೆಂಟ್ ಮಲ್ಪನ್ಲೆ. ಸೊ ಒಂದು ರೇಂಜ್ಗೆ ಒಂದು ಪ್ರೈಸ್ಗೆ ಒಂದು ಪ್ರಾಡಕ್ಟ್ ಓಕೆ ರೀಸನೇಬಲ್ ಆಂಡ ಕಮೆಂಟ್ ಮಲ್ತು ಪನ್ಲೆ. ಬೊಕ್ಕ ಇದ ಮಟ್ಟ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದೆ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್. ನನ್ನಲ್ಲ ಎಡ್ಡೆ ಕಂಟೆಂಟ್ ಕನಪ ಎಂಕುಲು ಬೊಕ್ಕ ಒಂದೈತ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ನಿಕ್ಲೆ ಪರ್ಚೇಸ್ ಮಲ್ಪರೆ ಇತ್ತನ ಪರ್ಚೇಸ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬೈ ಬಾಯ್.